ಗುರಿಗೆತ್ತದ ನೀರು ನೀರು ಗತ್ತೊಂದುಲ್ಲೇರು ನೀರು ಸಿಗಣೆ. ನಡು ನಡ್ರ ಬಲ್ಲಿ. ಸೈಡ್ ತುಕ ದೇವೇರ್ ಒಂಜಿ ಎಡ್ಡೆ ಬುಲೆ ಕೊರ್ದು ಮನೆ ಮನೆಗೆ ನಮ್ಮ ಒಂದು ಇಲ್ಲ ನಮ್ಮ ಅಭಿಷೇಕ್ ಪೋರೆಗೆ ಮರಕ್ಕೆ ತುಕ ಅಬ್ಬಾ ಶಾಬಾಷ್. ಒಂದು ಕೊಂಡ್ರೆ ಒಂದು. ಸಿ ಗಾಯ್ಸ್, this is ತುವೆ ಗೊಜ್ಜೆ. ಗಾಯ್ಸ್, ತುಲೆ ಆರಿಂಗ್ ಮಸ್ತ್ ನೆರ್ಪೇರು ದೇನ್ ಪೂರ ಆರು ಪಾಡುಜಿರು ಆಂಡಲ ಯಾನೊಂಜಿ ಪನ್ಪಿನಿ. ಬಟ್ ಮಲ್ಲೆ ಯಾನ್ ಲೈವ್ ಬಂದಾಗ ಯಾನ್ ಪನ್ಪೆ ಆರಿಂಗ್ ಏನೇನ ಪೂರ ನೆರ್ಪೇರಂದು ಏ ಸೊಡ್ಡೆ. ನಮಸ್ಕಾರ ಗೆಳೆಯರೇ, ಹೇಗಿದ್ದೀರಾ ಎಲ್ಲ? Hello guys, welcome back to new vlog. Guys, ನಮ್ಮ ಕೋಡೆ ಮಹೇಶ್ ನಲ್ತ್ಕಂದಿನ ಈ ಗಿಡಗಳೇನು ಇತ್ತೆ ಕೋಂಪರೆ ಪೋವೊಂದುಲ್ಲ ಪನ್ನ ನಡ್ರೆ ಪೋವೊಂದುಲ್ಲ ಎನ್ನೊಟ್ಟುಗುಲ್ಲೇರು ನಮ್ಮ ಕೃಷಿ ತಜ್ಞರಾಯಿನ ಶಾರು ಶೆಟ್ಟಿ ಮೇರು ಆರ್ನೊಟ್ಟುಗು ರಡ್ಡು ಜನ ಸಹಪಾಠಿಲು ಉಲ್ಲೇರು ಮೂಲು. ಸಹಪಾಠಿಲು ಗುರುಗಿತ್ತು. ಅವ್ರು ಗುರಿಗೆತ್ತದ ನೀರು ನೀರು ಗತ್ತೊಂದುಲ್ಲೇರು. ನೀರು ತಿಗಣೆ, ನೀರು ತಿಗಣೆ. ಉಗ್ಗೆಲಾಂಡೆ. ಉಗ್ಗೆಲಾಂಡಗಲ್ಲ. ಚಲೋ ಗೈಸ್, ನಾವ್ ಇತ್ತೆ ಗಿಡ ನಡ್ನ ಮಾತ್ರ ಇತ್ತ ಐಕ್ ನೀರ್ ಬೋಡತ್ತೆ. ಐಕೋಸ್ಕರ ಅಗುಲು ಅಲು ಗುರಿ ತೊಡೋದು ಅಲು ಗುರಿ ತೊಡೋದು. ಗಾಯ್ಸ್, ಮೇನ ಜಾಸ್ತಿ ಅಪ್ಪಣದೆ ಗಾಯ್ಸ್ ಪಂದೇನೆ. ಸಾಗದ ಮತ್ತೆ ಇದು ಸಾಗಲಿ ಬಂದಲ್ಲಿ ವಲಸೆ ಮಾಡ್ಬಿಟ್ಟು ಬಂದು ಎಡ್ಡೆ ಅಪ್ಪಣ. ಅವು ಮಲ್ಲಾಪುಣುಂದು. ಅಮ್ಮ. ಅಬ್ಬಲಿಗೆ ಪೋವು ಇರ್ನಾತಗ. ನಡು ನೋಡು. ನಡು ನಡ್ರ ಬಲ್ಲಿ. ಸೈಡ್ ಬರ ಪೋಪುಂಡಿಯಾ. ಸೈಡ್ ಪಾಡಿಯ ಗೆಪ್ಪ. ಸೈಡ್ ಎಂಚ ಪರಪಿನಿ? ಅತ್ತ ಇರ್ನ ಅಬ್ಬಲಿಗೆ ತೈಕ್ ಉಂದಾಪುಂಡು. ಅವ್ಲು ಬೊಡ್ಚಿ ತಾರ ಡಾಪುಜಿ ಮಡಲ್ ಬರುಂಡು ಐಕ್ ಮೂಲ್ ದಪ್ಪಿನಿ. ಪೂರ್ಜ ಮಾಡಲ್ಲ. ಹೆಜ್ಜೆ. ಜಾಲ ಸೆನ್ಸ್ ಸೆನ್ಸ್ ಉಂಡೆ ಪಾತಿರ್ನಕ್ಕಿದೆ. ಜಾಗ ಮತ್ತೆ ನಡಿ ಓಯ್, ಊರು ಒಟ್ಟಿಗೆ ಕೊಡ್ತೀನಿ ರೀ ಬಿಜ್ಜೆ ಬೇರೆಕೆ ಮಾಡ್ಲೆ. ರೇ ಏನು ಕೊಡ್ತೀನಿ ಹಾಲು ಕೊಡ್ತೀನಿ ಅನ್ನ. ಆರ್ ಎಂಕ್ ವೀಡಿಯೋ ಮಲ್ಪ ಬಂಡೇರು. ಹಾ, ಓಕೆ. ಆ. ಕೊರ್ನೇರು. ಕೊರ್ನಿ ಎನ್ನ ಕೈಟಿತ್ತೀನಿ ಈರದ ಗೆತ್ತೊಂದಿ ಮೊಬೈಲ್ ಎನ್ನ ಕೈಟಿ ಈರದ ಕೊರ್ನಿ. ಗೆಪ್ಪು ಗೆಲ್ಲಿ ಗೆಲ್ಲಿಗೆ ತೊಂದು ಮುತ್ತೆ ಗೊಬ್ಬರದ I. ಆ. ಗೊಬ್ಬರ ಗೆಲ್ಲಿಗೆ ತೊಂದು. ಗೊಬ್ಬರ ಪರಿಚಯ ಪಂಡೆ ಗೊಬ್ಬರ ಆಪುಜಿ ಒಂದಿನ ನಡು ನಡುಕ. చెప్తాండి మూతి కాస్తాయా ఎచ్చ బాతేరిన కార్పొరేషన్ దగ్గర పండి నీళ్ళని ఉలాయి ఫాడ్ పాయిజీ. ಅದು ಗೆಲ್ಲಿಗೆಪ್ಪಿಯ. ಪಾಪಿ ನೀವು ಆಡ. ತೋಜಾತ್ ಗೆಲ್ಲು. ನನ್ನ ಪಲ್ಲೆ ಅಂತೆ ಛೆ, ನೀರು ಕುಡ್ದು. ಬೂರಾಡು ಬೊಕ ಮೀರ ಬೋದು. ಎರಡ ದಾದ ಮುಗಿದಕ್ಕೆ. ಪೂರ ಸೊಲ್ಯೂಷನ್ ಉಂಟು ಬೇಡ. ಉದ್ದದ ಕಾಪು ಇದು. ಮೇನ ಕಣನೆ ಕೊಂಡದೆ ಗಾಯ್ಸ್. ಮರ ಕಡ್ಪುನ ಬಂಡ ಆಪುಜಿ ಗಾಯ್ಸ್. ಒಂಜಿ ರೋಡ್ ಸೈಡ್ ಒಂಜಿ ಏರ್ಲ ಕಡ್ತಿತ್ತೇಡ ಐಕ್ಲ ಒಂಜಿ ನಾಲ್ ನೆರ್ದು ಪೋಪಿರಾರು. ಬರ್ತದೆ ತಿತ್ತು ಬೂರು ಅನ್ಪೆ. ತಿರ್ತು ಬೂರ್ನುಂದಿ. ಬಗವ್ ಬಗವ್ ರೆಡಿ ಮುಗಿಲ್ಲ. ಮೂಜೆ ಮಾರಲ್ಲ ಮಗ್ಗಾರೆ. ಅಂಚ. ಯಾ ರಡ್ಡಿ ಅವ್. ಅಯ್ಯೋ ಕರ್ಮನೆ, ಎನ್ನ ಮಾಮಿನ ಅವಸ್ಥೆ ತುಲೆ ಗಾಯ್ಸ್. ಅವೇನ್ ನಡ್ರೆಗ್ ಹೋಗ್ತಾರ ಅಬ್ಬಲಿಗೆ ತೈನ್ ಎತ್ತಿರಾರು. ಐಡ್ದಿರ ಅವ್ಲು ನಡ್ತೊಲಿತ್ತೇನೆ. ಓ ಅವ್ಳು ದಾಸವಾಳದಲ್ಪ. ಅವಾಗ ನಡಿ ಅವ್ನು ಮುಳಿದ್ದ. ತುಲೆ ಗಾಯ್ಸ್, ಅವಸ್ಥೆ ತುಲೆ ತುಲೆ. ಖಾಲಿ ಒಂಜಿ ಓಲ್ಲ ಒಂಜಿ ನೀರು ಒಂಜಿ ಮಣ್ಣು ಅಲ್ಲಜ್ಜಿ ಗೊಬ್ಬುಲೆ ಮಂಡೆ ಬರ ಬಡ್ರಲ್ಲಿ ಕೈದೆ ಕೊಡು. ಲವ್ you, love you Chinni, love you ಮಗ. ಪೂಜುಜು ಪೋಪ ಹಾ ಪೋಪ. ಗುಡ್ ಮಾರ್ನಿಂಗ್ ಪನ್ನೆ. ವೆರಿ ಗುಡ್. ಶಾಲೆ ಪೋಯಾ? ಪೋಯ್ ಪೋಯ್. ಮಂಡೆ ಬರ ಪಾಡ್ರಲ್ಲಿ. ಹಾ ಹಾ ಜುಜ್ಜು ದಿಂಪುಂಡು. ಹಾ. ಮುಟ್ಟಲ್ಲ ನಿಕ್ಕದಾನಿ ನರ ಕಾಪಿನಿ. ಹ್ಮ್ ಸುದ್ದಿ. ಈ ಕಡ್ದಿರ ಮೇರೆ ಕಡಪರ್ಲ ಬರ್ತದೆ ಮೇರೆ. ಅಂಚ ಅಂಚ ಮಣ್ಣು ಮಣ್ಣು ಟಕ್ಕಂಚ ಮಣ್ಣು ಟಕ್ಕ. ಗೊತ್ತುಂಟು ಅಕ್ಕರೆ. ಪೂರ. ಕುಡಿಯೋಟ್ನಾಗ ಮಣ್ಣು ಮಣ್ಣು ಮಾರ್ರೆ ಗೊತ್ತಿದ್ದ. बात तो सही है. ಪೂರ ಪಾಡಿ ಗೆಪ್ಪು. ಇದೆಲ್ಲ ಪನ್ರೆಂಡರಿಗೆ ಪನ್ಲಿ ಬಾಯಿ ಜತ್ತೇರು ಅಬ್ಬ. ನಾನು ಗಾಯ್ಸ್ ನಮ್ಮ ತುದೆ ಒಂದು ಗಿಡ ನಾಡಿಯ ಒಂದು ಹೊತ್ತು ಮಸ್ತ್ ಆಯ್ತು ನಾಡಿಯ ತುಕ ದೇವೇರ್ ಒಂಜಿ ಎಡ್ಡೆ ಬುಲೆ ಕೊರ್ದು ದಾದ ನಮ್ಮ ಪ್ರಾರ್ಥನೆ ಮಲ್ಪುನ. ನಿನ್ನ. ಅವು ಇರ್ನ ವಗೆ ಅಂದಾರು ಪ್ರೂವ್ ಮಲ್ಪೇರು ಇರ್ಲಂಚನೆ ಅಂತ ಇರ್ನ ವಗೆ ಲಂಚನಿ. ಓಕೆ ಗೈಸ್, ಒಂದು ಸೈಡ್ ದಾಂಡ್ ನಾನು ಕೂಡ ಒಂದು ಸೈಡ್ ನಮ್ಮ ಗಿಡ ನಟ್ರೆ ಪೋಂದಿಲ್ಲ. ಬಲೆ. ಪೂಜಾ. ಬಲೆ ಬಲೆ. ಈ ಕತ್ತಿದಿಲೆ ದೀಪ ಪೋಪೆತ್ತ ಬರ್ಸ. ನಿನ್ನ ಗಾಂಡತ್ಯಾನ ಈ ಎನ್ನ. ಇದೆ, ಇಲ್ಲೊಂದು ಸಮಸ್ಯೆ ಖಂಡಿತ ಇದೆ. ಗೈಸ್, ತುಲಿ ಎಂಕೆಲ್ಲ ಒಗ್ಗೆಲ್ಲೆ ನೀರ್ಲ ಜಿಂಜಿ ದಾಂಡು ಅಪ್ಪ ಉಮಿಲುಂಡು ಮಗ. ಬೇರೆ ಭಯಂಕರ ನಿಯತ್ತದ ಬೇರೆ ಅಂತ ತಿಂಡಿ ಬರ, ತಿಂಡಿ ತಿಂಡಿ ಬರಕ ಬಲೆ. ಉಮಿಲುಂಡು. ತಿಂಡಿ ಫರಕ ಸಾರಿ ತಿಂಡಿ ತಿಂಕ. ತಿಂಡಿ ತಿಂದಾಡಗುಲ್ ಬಲೆ ಅಪ್ಪ ಪೊಯ್ ಅಂಚಿ. ನನ್ನ ಎಡ್ಡೆ ಜಾಗಡು ಕೊಡಂಜಿ ಗಿಡ ಬಂದಿಲ್ಲ. ನೀ ಕಲ್ತು ಮತ್ತೆ ಗಿಡ ಕಂಡ್ರ ಹೋಗ್ತೀನಿ ಅಂತ ಮತ್ತೆ. ಹೋಯ್ತು ಯಾ ನೋಡೆ ಹೋತೆ. ಪೊಡ್ತೀನಿ. ಅವಳು ಆರ್ಡರ್ ಕೊಡ್ತೆ ಹೋತಿ ಊಟ ಇತ್ತು. ಪೂರ ಕೇಂದ್ರ ಅಲ್ಲೇ ತೀರ ಗೈಸ್, ಮೇರೆ ಒಂದೇ ಹಣೆ ಮರ ಒಡೆ ಫೋನ್ ಇಲ್ಲ ಅಲ್ಲಿ ಕೊಂಚ ಗಿಡ ನೋಡೋದು ಮೇರೆ, ನಾನು ಅಲ್ಲಿ ಗಿಡ ನೋಡೋದು. ಅಂತ ಆಪುಜಿ ಅಂತ ಆಪುಜಿ. ಕೃಷಿ ಇಲಾಖೆದಗುಲಂಚ. ಇದು ಕೃಷಿ ಇಲಾಖೆದಾರ? ಅಪ್ಪ ಮೆಲ್ಲ ಬೂರುವರೆ. ಏಯ್. ಏ ವಿಡಿಯೋ ಆನ್ ಮಾಡ್ಕೊಂಡಾಗ ಹಿಂದು. ಗೈಸ್, ನಮ್ಮ ಇತ್ತೆ ಮನೆ ಮನೆಗೆ ನಮ್ಮ ಒಂದು ಮಲ್ಬೇರಿ ಕೃಷಿ ಮಾಲ್ಬೆರಿ ಇಲಾಖೆ ಅಲ್ಲ. ವಿತರಣೆ. ಕೃಷಿ ಇಲಾಖೆ. ಮನೆ ಮನೆಗೆ ನಮ್ಮ ಮಾಲ್ಬೆರಿ ಗಿಡ ವಿತರಣೆ ಮಾಡ್ಕೊಂಡ್ರಲ್ಲ. ನಾವು ಒಂದು ಕಾಡು ಬೆಟ್ಟಗಳನ್ನು ಕೂಡ ದಾಟಿ ಎಲ್ಲ ಹೋಗಿ. ಆಯ್ತು, ಒಂಜಿ ವೇಳೆ ದೂರ ಬಲ್ಪೇನಂತೆ ಆಯ್ ಬಲ್ಪೇನಂದುಲೈ. ಏ! ಕೈ ಕಾಲು ಕುಲ್ಲನಲ್ಲ. ಅಗು ಸೀರೆಯನ್ನ ಬಿರೋಡ್ ಒಯ್ದಿನಿ ಕಂಚು ಮಲೆಡೆ ಅಬ್ಬೆ. ಅನಿಶಾ. ಆಟ ನಲ್ಪರೆಲ್ಲ ನೆಟ್ ಆಟ ನಲ್ಪುಂಗೆ. ಮುಲ್ಲಿ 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 ಅಂಕಲ್ ನ ಶೈ ತನಿಷ್. ಶೈ ಅಲ್ಲ ಮೂದಲ ಹುಚ್ಚೆ. Thank you ಅಪೂರ್ವ. ಅಪೂರ್ವ ಧ್ಯಾನ ಹೆಂಗೋ ನೋಡು. Thank you ಅಲ್ಲಿಗೆ ಅಲ್ಲಿಗೆ ನಾನು thank you. ಚಲೋ ಚಲೋ ಗಾಯ್ಸ್, ಅಪೂರ್ಣ ಕೂಡ ಒಂಜಿ ಆರ್ಡರ್ ಬೈದರು ಅವು ಆಡ್ತೆ ಆರ್ಡರ್ ಐತೆ ನಮ್ಮ ಪೋಸ್ಟ್ ಕೊರಿಯರ್ ಮಲ್ಪನೆ ಪೋವೊಂದುಲ್ಲ. ಅಂಚನೆ ಅಪೂರ್ಣ ಪಪ್ಪ ಗುಜ್ಜೆ ಬೋಡಿಗೆ ಅಂಚೆ ನಮ್ಮ ಗುಜ್ಜೆ ಕೊಯ್ದು ಗುಜ್ಜೆ ಕಟ್ಟದಾರ ಫ್ರೆಂಡ್ ಕೂಡ ಕಡಬಿಡೋಣಿಗೆ ಬೊಂಬಾಯಿಗೆ. ಸೊ ಅಂಚ ಐತೆ ಗುಜ್ಜೆ ಕೊಯ್ಯ ಬೈ ಪಲೆ. ಗೈಸ್, ನಮ್ಮ ಗುಜ್ಜೆ ಕೊಯ್ಯ ಪೋವೊಂದುಲ್ಲ. ಸಾರಕ ಮೆಲ್ಲ ಬಲ್ಲಿ ನನ್ನ. ಇಲ್ಲ ಗೈಸ್, ಇದು ನಮ್ಮ ಅಭಿಷೇಕ್ ಪೋರೆಗೆ ಮರಕ್ಕೆ ತುಕ ಅಂಚ ಪೋಪೇರು ಅಭಿಗ ಆಪುಂಡಿಯಾ ನಾ ಏರು ಒಯ್ಬೇಕು ಮಿತ್ತದಿನಿ ಒಡೆ ಅತ್ತಲ್ಲ ಉನಿಕ್ ಒಂಜಿ ಬ್ರಾಂಚ್ ಬೋಲ ಮೆಲ್ಲ ಅಂದ ಬಕ್ಕ ಒಯ್ಕ್ ಒಯ್ಕ್ ಪೋತೀರ ಬಿಲ್ಡಪ್ ಏನ ಇತ್ತು ಮರ ಅಂಚೇನೆ ಮರ ಬರಿ ಅಂಚೇನೆ ಆ ಪರಂದ ಕೊಯ್ಯರ ಉಂಡು ತೂಪಿನಿ ಬಾರಿ ಬಿಲ್ಡಪ್ ಕೊರಿ ಅವರಿ ಆ ಮಿತ್ತ ಅಂದಿನ ಅವನು ಮರ ಉಂಡ ಅಂದು. ಮುಟ್ಟು ಕೊಡ್ಸಿ ಮುಟ್ಟಿದ್ದಿಲ್ಲ. ಈಗ ಪೂರ ಪ್ರೊಫೆಷನಲ್ ತಜ್ಞೆ ಬೋರ್ಡ್ ಗೊತ್ತಾಡ ನಿನ್ನದು ಆಪಲಕ್ಕ ತೋಜ್ ಹೆಂಗ್ ಹೂ ಹೆಂಗಲ್ ಹಿಡಿದ್ಲ. ಶಾಬಾಷ್ ಅವತ ಕ್ಯಾಲಸ್ತಾನಿಕ್ಸ್ ಬಾಗ ಪೊಕ್ಕಡೆ ಮಲ್ ನೀವು ದುಂಬಾಬಿ ಓವತ ಅಬಿ ಸಬಿಗೆ ಒಂಚೂರು ಕ್ಯಾಲಸ್ತಾನಿಕ್ಸ್ ಮರ್ಲು ಜೋರ್ ಇತ್ತು ದುಂಬು ಮಿತ್ತು ಮಿತ್ತಿರ್ದಿತ್ತು ಲೈಫ್ ఉందాని ಇತ್ತ ಲೈಫ್ ಬೊಡ್ಚಿ. ಶಾಬಾಷ್ ದಾ ಕತ್ತಿದನ್. ವಾವ್, ಏನೋ ಗಾಳಿ ಗಾಯ್ಸ್. ಈ ಬಸ್ ಬರ್ತದೆ. ಏರ್ ಮಗ, ಏರವು? ಹಾ, ಅವು అవుಲು ಆಪುಂಡು, ತೊಂದರೆ ಇಜ್ಜಿ. ನಿಕ್ಕು ಹೂವು ಆಪುಣ ಕೊಯ್, ನಿಕ್ಕು ಹೂವು ಆಪುಣ ಕೊಯ್. ಇಲ್ಲ ನಿಕ್ ಈತ್ ಪೂರ ಬಂಡೇರ್ ನನ್ನ ಈ ಕೊಯ್ಯೋಡಿ. ಹಾ, ಅವ್ರ ಅವ್ರ ಅಡ್ಲ ಕೊಯ್. ವೆರಿ ಗುಡ್. ಹಾ, ಅಬ್ಬಾ, ಶಾಬಾಷ್. ಒಂದು ಕೊಂಡ್ರೆ ಒಂದು ಫ್ರೀ. ಜಂಪ್ರಣ ಮಲ್ಪಿ ಧೈರ್ಯ ಉಂಟು ನಿಮ್ಗೆ. ಕೆಲಸ ಹೌದಾ? ಶಾಬಾಷ್. ಗಾಯ್ಸ್, ಗುಜ್ಜೆ ಕೊಯ್ದಾಂಡು. ನನ್ನ ಗುಜ್ಜೆ ಪೆಜ್ಜಿನ ಕಾರ್ಯಕ್ರಮ ಕೊಯ್. ಗಾಯ್ಸ್, ಅವು ಏಕ ಕೊಯ್ನ ತುಳಿಯೋ ಗುಜ್ಜೆ ಇತ್ತ ಕೊಯ್ಪಿನ ಬರ್ಕೆ ಗುಜ್ಜೆ. ನಮ್ಮ ಇತ್ತ ಬರ್ಕೆ ಗುಜ್ಜೆ ನಾಡೊಂದುಲ್ಲ ಸುಖ. ನಾನು ಮೂಲುಂಡು ನಮ್ಮ ಬರ್ಕೆ ಗುಜ್ಜೆ. ಒಂದು ನಕ್ಕೆಯ ಬಿಸ್ಕ್ ಆತನ ಬಿಸ್ಕ್. ಒಂದು ಬರ್ಕೆ ಅಂದ. ಅವೇನ ನೀರು ಬರ್ಪುಂಡು ಮಾರ್ರೆ. ಪುರಿದಲ್ಲಿ. ಅವು ಪೋತುಂಡು. ಬರ್ಕೆ ಅತ್ತಿ ಒಂದು ತುಳುವೆ ನಂದಿಯ ತೂಕ ಒಂಜಿ ಕೊಯ್ ತೂಕ. ಅರ್ ನೋಡಿ ಬೈಬಿ, ನಾವು ಪುರಿದಿಂದ. We are logging in English right now. Huh? Because of what? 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 Oh shit. Because our subscribers are from England. This look like ತುಳುವೆ ಗುಜ್ಜೆ, not Tulve ಬರ್ಕೆ. Gujje. Yeah. Yes. Hi. See guys, this is ತುಳುವೆ ಗುಜ್ಜೆ, not ಬರ್ಕೆ ಗುಜ್ಜೆ. ಚಲೋ, ನಮ್ಮ ಆಣಿ ಈತ ಇತ್ತೆ ಪಿದರ್ಗ. ಚಲೋ ಗಾಯ್ಸ್, ಇತ್ತೆ ಪಾರ್ಸೆಲ್ ಕೊರ ಪಿದಾಡ್ನಿ. ಚಲೋ, ಬೊಚ್ಚಿ ಬೊಚ್ಚಿ ನನ್ನ ಜೋಕಲಿ ಎಲ್ಲ ಬುಡ್ದು ಬೋಕಂದಿಂದಿ ನಾಂಡ ಅಗುಲು ಬುಡೊಂದಿಜ್ಜೇರು. ಅಪ್ಪ ಬೋಲೆ ಬೊಚ್ಚಿ ಮಗ, ನೀ ಬರ್ ಬೊಚ್ಚಿ ಮಗ. ಆ ದಾದಾ ಎರಾಗ ದಾದಾ ಬರ್ಚೆ ಆರು ಬಜ್ಜಿ ಬರ್ಪಿನ್ ಬರ್ಚೆ ಆರು ಬಜ್ಜಿ ಬೂಲೋದಲ್ಪ ಮೆಲ್ಲ. ಏ ಮಾವನ ಒಬ್ಬಿನಿ, ಮಾವನ ಒಬ್ಬಿನಿ. ಹಾ, ಸರಿ, ಅಷ್ಟೇ. ನಮಕ್ ಬರ್ಸಂದಿಜ್ಜಿ ದಾದ ನಮ್ಮ ಈ ಬರ್ಸ ಹೋಗ್ಲದಲ್ಲಿ ಬೇರೆ ಮಾತ್ರ ಹೋಗಂದಲ್ಲ. ಗಟ್ಟಿ ಬತ್ತಲಿ ಮಗ ಪಪ್ಪನ. ಮತ್ತೆ ಮಗ ಮತ್ತೆ ಗಟ್ಟಿ. ಪಪ್ಪನ್ ಬತ್ತೆ ಅಂಚ ಒರ್ತಿ ಮಾವನಡ್ ಪೋಯಲು. ಈ ಬರ್ಸೊಡ್ಲ ಗಾಯ್ಸ್, ಮೊಬೈಲ್ ಚಂಡೆ ಒಂದು ಡೈರೆಕ್ಟ್ ಬ್ಲಾಕ್ ಮಲ್ಕೊಟ್ಟಿ ಗಾಯ್ಸ್. ಮೊಬೈಲ್ ಹೆಚ್ಚಿನ ಚಂಡಿ ನಮ್ಮಲ್ಲ. ಕಾಣ್ತದೆ ಗಾಯ್ಸ್. ಸೊ ಗಾಯ್ಸ್, ಫೈನಲಿ ಅಪುರಣ ಆರ್ಡರ್ ಪಾಡ್ದು ಬತ್ತ. ಪಾಡ್ದು ಬಂದಾಗ ಲೇಟ್ ಆಂಡ್ ಆಕ್ಚುಲಿ ದೇವ ಲೇಟ್ ಆಯ್ತು ಮನ ಅಪುರ ಆ ರೀತಿ ಏನ್ ನೋಡು. ಲೇಟ್ ದಾಗ ಬಂದಾಗ ಬಂದಾಗ ಪಿರ ಬಂದಾಗ ಅಪುರಣ ಇಲ್ಲ ಪೋದು ಇಲ್ಲ ಬರ್ತೀನಿ. ಬೋದು ಗೊತ್ತಾ. ಅದಾಗ ನಮ್ಮ ಆಯುಷ್ ಶೆಟ್ರಿಗೆ ಬಾರಿ ಜೋರ್ ಬಡದಿತ್ತನೆ ಪನ್ನ. ಅಜ್ಜೆರು ನೋದಿತ್ತೇರು. ಅಜ್ಜೆರು ಉನ್ನಗ ಮೊಲೆಗ್ಲ ಅವೆಂತದು ಮಸ್ತ್ ಬಡ ಅಂಡ್ ಹೈಡ್ ಬೊಕ್ಕ ಅಜ್ಜೆರ್ ನೊಟ್ಟು ಕುದೊಂಗು ನೋದಿತ್ತಲ್ಲ. ಬೊಕ್ಕ ಪಪ್ಪ ನಿರಿಯರು ಪಾಲಿ ಒನಸ್ಕೊರು ಅಂದು ಬೊಕ್ಕ ಆಗಲ ಇರ್ವೇರೆಗ್ಲ ಒನಸ್ಕೊರ್ದು ಆರು ಬರ್ ಬರ್ಪುಜಿನ ಹಠ ಮಂತಲ್. ಬೊಕ್ಕ ಆರು ನೌಲಿ ಬುಡ್ದು ಆಯನ್ ದಿವಸ ಎಂಕುಲ್ ಇಲ್ಲ ಬತ್ತ, ಇಲ್ಲ ಬತ್ತದಾಯ ಬೊಕ್ಕ. ಆಂಡ್ ಒಂದು ಅಲ್ಲ ಹರಿಕತೆ ಅಣ್ಣ ಅಲ್ಲ ಮಲ್ಲ ಪಿರಾಡ್ತುಲೆ ಗೋಡೆಟ್ನಿಗ ತೋಜುಂದಪ್ಪು ನಮ್ಮ ಆಯುಷ್ ಅರಿಶಿನ ಡ್ರಾಯಿಂಗ್. ವಾವ, ನಮ್ಮ ಡ್ರಾಯಿಂಗ್ ಬಿಡ್ಪಾ ಇರ್ತಲೆ ಇಡೀ ಗೋಡೆಟ್ ಪೂರ ಬಿಡ್ಪದಿರುತ್ತೆ. ಸೊ ಒಂದೇ ಗಾಯ್ಸ್, I hope ನಿಮಗೆ ನಮ್ಮ ಇನ್ನಿತ ಈ ಲಾಗ್ ಇಷ್ಟ ಆಣಿದನ್ವೆ. ಲಾಗ್ ಇಷ್ಟ ಆಯ್ತಂದ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ, ಮಸ್ತ್ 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 ಕಮೆಂಟ್ ಮಲ್ಪಲೆ. ಸಿಕ್ಕಿಗ ನಮ್ಮ next vlog. Until then, stay safe, take care, bye. Bye, good night.